ಮಾತೆಲ್ಲ ಅಂಚ ಕರೆಂಟ್ ದಾನ ಕರೆಂಟ್ ದಾತ ಇದು ಕಂಪನಿ ಅಡಿಕೆ ನೋಡಿಯಾ. ನಮಸ್ಕಾರ, ನನ್ನ ಮಾತನ್ನ ಕಣಕ್ಲಿ ನಿಖಿಲನ್ನ ವಿಡಿಯೋ ಸುರು ತುಪ್ಪನ ತಪ್ಪಂದನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ, ಚಾನಲ್ ಲೈಕ್ ಮಾಡ್ಲಿ, ವಿಡಿಯೋ ನಿಖಿಲ ದೋಸ್ತಿನಕ್ಲಿ ಮತ್ತು ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ಲಿ ವಾಟ್ಸಪ್ ಮತ್ತು ಮಾತಾಡಲಿ ಅಂಚನ ಹಾಕಿರಿ ಮುಟ್ಟ ತೂದು ಎಡ್ಡಾತನ ಹಾಳಾತನ ಮಾಡೋದು ಕಮೆಂಟ್ ಬರೆದು ಪಾಡ್ಲಿ. ಅಂಚನ ಬಳಿ ನಿತ್ಯ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊ. ಎಲೆಕ್ಟ್ರಿಕ್ ಸ್ಕೂಟರ್, ರಿಕ್ಷಾ, ಸ್ಕೂಟರ್ ಮತ್ತು ಬೈದಿಟ್ಟು ನಾನು ಕಾರ್ಲ ಬರ್ಪುಂಡು. ಈ ಎಲೆಕ್ಟ್ರಿಕ್ ಸ್ಕೂಟರ್ ಫಸ್ಟ್ ಬರ್ಪುನ ಟೈಮ್ಡು ಎನ್ನ ದೋಸ್ತಿ ಒಂಜಿ ಗೂಗಲ್ ಸರ್ಚ್ ಮಂತ್ ತೋಚ್ಕೊಂತಿ ನಂದು ತೂಲು ಮಾರೆ ಎಡ್ಡುಂಡು ಸ್ಕೂಟರ್, ನಿಕ್ ಪೆಟ್ರೋಲ್ ದಾಲ್ ಪಾಡೊಂದಿಜ್ಜಿ, ಮಂಡೆ ಬೆಚ್ಚಿಜ್ಜಿ, ಆರಾಮ್ಸೆ ಬುಡೇರ್ಲ ಸುಲಭ, ಲೈಸೆನ್ಸ್ ಬುಡ್ಚಿ ಅಂಚ ಅಂಚ ಸೈಕಲ್ ನಮಕ್ ಮಂಡೆ ಬೆಚ್ಚಜ್ಜಿ ಸುಲಭ ಬುಡೋಲಿ. ಈ ಸ್ಕೂಟರ್ ತಲಕ ಪೆಟ್ರೋಲ್ ಪಾಡೋಡು ಕಾಸು ಖರ್ಚು ಮಾಡ್ಬಿಡು ದಾಲಜ್ಜಿ ವರ ಕರೆಂಟ್ ಚಾರ್ಜ್ ಅಂತನ ಏತೋ ಕಿಲೋಮೀಟರ್ ಪೋಂದೆ ಪುಂಡು ಉಂತುಜಿ ಅಂಚ ಅಂಚ ಪುರ ಎಂಕಲ್ ಪಂಡ ಅಂಡ ಕಾಸು ಉಂದೆಪ್ಪು ಕಾಸು ಮಾತ್ರ ಮಸ್ತ್ ಒಂದಿಡ್ದು ಒಂಚೂರು ಜಾಸ್ತಿ ರೇಟ್ ಪಂಡೆ ಅನುಪ್ಪಡ ಒಂದು ದೆತ್ತೆ ದೆತ್ತದು ದೆತ್ತೆ ಎಂಕ್ಲೆ ಮಾತ ಆಶ್ಚರ್ಯ, ಒಬ್ಬ ಎಲೆಕ್ಟ್ರಿಕ್ ಸ್ಕೂಟರ್ ಮಾರ್ರೆ ಎಂಚ ಉಂಡಿಯ ತುಕ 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 ಅಂತ ಮಾರ್ರೆ ಪುಗೆ ಉಣ್ಣೋಳು ಪುಗೆ ಉಪ್ಪು ಇಜ್ಜೆ ಸೈಲೆನ್ಸರ್ ಇಜ್ಜಿ ಪುಗೆ ಉಪ್ಪು ಪುಗೆ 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 ತಲಾಗತ್ತೆ ಇಜ್ಜೆ ನಾವು ಪುಗೆ ಉಪ್ಪು ಅತ್ತು ಕರೆಂಟ್ದ ಬ್ಯಾಟ್ರಿ ಬ್ಯಾಟ್ರಿ ಉಂಟು ತಿರ್ತಿರು ಒಂಜಿ ಬ್ಯಾಟ್ರಿ ಇಂಚ ಎದುರು ಒಂಜಿ ಬ್ಯಾಟ್ರಿದ ಸೈಜ್ ಒಂಜಿ ಮೊಲ್ಲ ಮೆತ್ತಲ ಕುಂಡು ಮೊಬೈಲ್ ಬ್ಯಾಟ್ರಿ ಬೇಕು ಒಂಚು ಮೊಲ್ಲ ನಮ್ಮ ನಾರ್ಮಲ್ ಇಲ್ಲದ ಬ್ಯಾಟ್ರಿ ಅಂಚ ಒಂಜಿ ಟೈಪ್ ಒಂಜಿ ಬ್ಯಾಟ್ರಿ ಉಂಟು. ಬೊಕ ಐಟ್ ಅಂಚಿ ಇಂಚಿ ಮತ್ತು ಐಟ್ ಒಂಜಿ ಸಿಸ್ಟಮ್ ಮತ್ತು ಬೇತ್ ಒಂಚೂರು ಡಿಜಿಟಲ್ ಅಂಚ ಅಂಚ ಪೂರ ಉಂಡು. ಎಂಕ್ಲೆಗ್ ಆಶ್ಚರ್ಯ ಅಪ್ಪ ಇನ್ ಕೊನೆರ್ಲೆಸ್ ಮತ್ತು ದಾಲ ಸೌಂಡ್ ಇಜ್ಜಿ. ಎಂಕ್ಲೆಗ್ ಖುಷಿ ಆಂಡ್ ಅಪ್ಪ ಎಲೆಕ್ಟ್ರಿಕ್ ಸ್ಕೂಟರ್ ಮಾಡ ಮಂಡೆ ಬಿಚ್ಚಿ ಅನ್ನಿಕ್ ಖರ್ಚು ಇಜ್ಜಿ ಮರ ಓಸಿ ಕಾಸು ಖರ್ಚು ಮಂತೆ ದೆತ್ತೆ ದೆತ್ತ ಅದು ಮತ್ತ ಒಂಜಿ ದಿನ ಎಂಕ್ ತಿಕ್ಕಿ ಎಂಕ್ಲೆ ತಿಕ್ಕಿ ಹೆಂಗೆ ಎಂಚ ಉಂಡು ಎಲೆಕ್ಟ್ರಿಕ್ ಸ್ಕೂಟರ್ ಎಡ್ಡ ಎಂಚಿನ ಮಾರು ತಾನೆ ಕಾಲೇಜಿ ಬಕದಾದ ಬಿತ್ತಿಡುಲ್ಲ ಮಾರೆ ಎಲೆಕ್ಟ್ರಿಕ್ ಸ್ಕೂಟರ್ ಹಿಡ್ದು ನಿಕ್ಕಲ್ಲ ಪೆಟ್ರೋಲ್ ಸ್ಕೂಟರ್ ಅಲ್ಲ ಪಂಡಿ ಅದ ಮಾರೆ ವಿಷಯ ಅಂಚತ್ತು ಬ್ಯಾಟ್ರಿ ಮತ್ತು ಪೋಂಡ ಎಡ್ಡೆ ಖರ್ಚು ಉಂಡೆ ಎಂಚ ಬ್ಯಾಟ್ರಿ ಬ್ಯಾಟ್ರಿ ಇಂಚಿನ ಲಿಥಿಯಂ ಬ್ಯಾಟ್ರಿ ಇಂಚಿನ ಬ್ಯಾಟ್ರಿಗೆ ಐಕ್ ಪೋಯಿನಾಂಡ ಐಕ್ 30,000 40,000 ಮುಟ್ಟ ಖರ್ಚಾಪುಂಡಿಗೆ ವ್ಯಾರಂಟಿ ಮತ್ತು ಉಂಡಿಗೆ ನೆಕ್ ಈ ಬ್ಯಾಟ್ರಿಗೆ ಎತ್ತರ ವರ್ಷ ಮೂಜಿ ವರ್ಷ ವ್ಯಾರಂಟಿ ಜಾಸ್ತಿ ವ್ಯಾರಂಟಿ ಕೊಪ್ಪುಜಿರಿಗೆ ಅಂಚ ಅಂಚ ಪೂರ ಪಂಡಿ ಎಂಗ್ಲ ಐಕ್ ಬ್ಯಾಟ್ರಿ ಉಂಡ ಮಾರೆ ಸೀದಾ ತಿಕ್ಕದ ವೈರ್ಡ್ ಓಪನ್ ಎಂಗ್ಲ ಫಸ್ಟ್ ಸೀದಾ ತಿಕ್ಕದ ವೈರ್ಡ್ ಓಪನ್ ಬ್ಯಾಟ್ರಿ ಆದ ನಂಜಿ ಪುರ್ಲುಗು ದೀತಿಂದ ಬಕ್ಕೆ ಎಂಗ್ಲೆ ಗೊತ್ತಾಂಡು ಕಿಲೋಮೀಟರ್ ದಿಂಜ ಪೋಪುಜಿ ಒಂಚೂರು ಕಿಲೋಮೀಟರ್ ಪೋಪು ಸೌಂಡ್ ಒಂಜಿ ಜಾತಿ ಬಕ್ಕ ಪೂರ ನೆತ್ತಲಾಕಿ ಬೊಕ್ಕ ಸುಮಾರು ಸಮಯ ಅಂಡು ಸುಮಾರು ಸಮಯ ಎರಡು ಮೂಜಿ ನಾಲ್ಕು ದಿನ ಇಲ್ಲ ಗಾಡಿ ನನಗೆ ದಾದ ಮಾರೆ ವಿಷಯ ಕಾಲೇಜ್ ಮಾ ಕರೆಂಟ್ ಇಜ್ಜಿ ನಾನು ಕರೆಂಟ್ ಇಜ್ಜಿ ಕರೆಂಟ್ ಇಜ್ಜಿ ನಾನು ಮಾರೆ ಮುಳ ಕರೆಂಟ್ ಬಜ್ಜಿ ದಾದ ನಾವು ಬೇಲ ಒಂದುಂಡಿಗೆ ಓ ಅಂಚ ಸ್ಕೂಟರ್ ಸ್ಕೂಟರ್ ಕರೆಂಟ್ ಇಜ್ಜಿ ಸ್ಕೂಟರ್ ಕರೆಂಟ್ ಸ್ಕೂಟರ್ ಕರೆಂಟ್ ಇಜ್ಜಿ ಸ್ಕೂಟರ್ ಅಡ್ಡು ದಿನ ಇಲ್ಲ ಅಡು ತೂಲೆ ನಮ್ಮ ಎಲೆಕ್ಟ್ರಿಕಲ್ ಸ್ಕೂಟರ್ ಎಲೆಕ್ಟ್ರಿಕಲ್ ಪನ್ಪೇರು ಮಾತ ದೇಶಡು ಪೆಟ್ರೋಲ್ ಇಜ್ಜಿ ಪೆಟ್ರೋಲ್ ಕಮ್ಮಿ ಉಂಡು ಅಂಚೆ ಅದು ಮೊತ್ತ ಸ್ಕೂಟರ್ ಗಾಡಿ ಮತ್ತು ಬಲಿಪೇರೆ ಬಂಗ ಉಂಡು ನಾನ ನನ್ನ ಕರೆಂಟೇ ಆವಡು ಕರೆಂಟ್ ಡಾನೆಡ್ ನಿಕ್ಲೆ ಮಂಡೆ ಬೆಚ್ಚಜ್ಜಿ ಕರೆಂಟ್ ವೆಹಿಕಲ್ ದೆಪ್ಪುಲೆ ಗಾಡಿ ದೆಪ್ಪುಲೆ ಸಬ್ಸಿಡಿ ಉಂಡು ಅವು ಉಂಡು ಪೂರ ಉಂಡು ಪೂರ ಆಸೆ ಪುಟ್ಟ ಬೇರೆ ಕೆಲವರು ದೆತ್ತೆ ಬೆತ್ತದ ಕ್ಲಾನೆ ಬರಂದು ನಮ್ಮ ಪನ್ಪ ಅಂದೆ ಪೆಟ್ರೋಲ್ ಇಜ್ಜಿ ನಮ್ಮ ದೇಶದ ಪೆಟ್ರೋಲ್ ಕಮ್ಮಿ ದುಬೈ ಅತ್ತೆ ನಮ್ಮ ಅರಬ್ ರಾಷ್ಟ್ರ ಅತ್ತೆ ನಮ್ಮ ಇಂಡಿಯಾ ಬಂದು ಆವಡು ನಮ್ಮ ಎಲೆಕ್ಟ್ರಿಕ್ ಕರೆಂಟ್ ಉಂಡದ ಬಂದು ಕರೆಂಟ್ ಇದ್ದಂದ್ರೆ ಕರೆಂಟ್ ಇಜ್ಜಿ ನಿಕ್ಲೆ ತೂದುಪ್ಪರ್ ಒಂಜಿ ಪಾತೆರ ಮರಿಯಲಡು ವೈರ್ ಕಟ್ಟು ಅರೆಗಲಡು ಪವರ್ ಕಟ್ಟು ಬಂದು ನಮ್ಮ ಅರೆಗಲ ಬನ್ನಾಗ ಮರಿಯಲ ಪುರ್ಸತಿಜ್ಜಾಂದೆ ಮೂಲು ಕರೆಂಟಿಗೆ ಕಮ್ಮಿ ಕಮ್ಮಿ ಒಂದು ಬರ್ಪು ನಮ್ಮ ಕರೆಂಟ್ ನಡಪು ಪೂರ ನೀರಿಡೆ ನೀರು ಇಜ್ಜಿ ಕರೆಂಟ್ ಇಜ್ಜಿ ಅರೆಗಲ ನೀರು ಎಂಜ ಕರೆಂಟ್ ಇಜ್ಜಿ ನಮ್ಮ ಇವತ್ತು ಸ್ವಿಚ್ ಬಟ್ಲು ಕರೆಂಟ್ ಇಜ್ಜಿ ಕರೆಂಟ್ ಇಜ್ಜಿ ಬರ ಸಾದೆ ಕರೆಂಟ್ ಈ ಬಿಡ ಎಂಬೆತ್ತಾಯ ಐತೆ ಇಜ್ಜಿ ಸಾದ ಪುಣ್ಣ ಬತ್ತಿ ನಾನು ರಕ್ಕ ಬತ್ತೀನಿ ಈ ಕರೆಂಟ್ ಇಜ್ಜಿ ತಮಾಂಡ್ ನಮ್ಮ ನೇರೊಂದು ಗಾಡಿನ ಇಲ್ಲಾಡ್ದು ಇದು ಮನಿ ಪಂದು ಗುಳ್ಳು ಒಂಜಿ ವಾರ ಕರೆಂಟ್ ಇದ್ದು ಒಂಜಿ ವಾರ ಇಲ್ಲಡು ಗಾಡಿ ಪಂಡೂರು 8 ಕಿಲೋಮೀಟರ್ ಬಳಿ 10 ಕಿಲೋಮೀಟರ್ ಬಳಿ ಅಪ್ಪುಲೇ ದೆತ್ತಿ ಬಕ್ಕನೆ ಗೊತ್ತಾವನು 8 ಕಿಲೋಮೀಟರ್ ಬಳಿಪುಂಡು ಪಂಡು ಒಂಜಿ ಬ್ಯಾಟ್ರಿ ಅದನ್ನ ಬೂರ್ದು ಡಿಬ್ಬ ಆಯಿಂದಂಡ 30,000 ಖರ್ಚು ಒಂಜಿ ಸೆಕೆಂಡ್ ಹ್ಯಾಂಡ್ ಸ್ಕೂಟರ್ ಬೈಕ್ ದೆಪ್ಪುಲಿ ಒಂಜಿ ಆಸೆ ಪುಟ್ಟ ತೂಣ ಕಾಸೆ ಹೆಡ್ಡು ಮಾರ್ರೆ ಪೆಟ್ರೋಲ್ ಇಜ್ಜಂದು ಪುಂಡಿಗೆ ಮೊನ್ನೆ ഞാൻ ತೂದುತ್ತೆ ಪೆಟ್ರೋಲ್ ಇಜ್ಜಂದೆಲ್ಲ ಗಾಡಿ ಪೋಪುಂಡು ಕರೆಂಟ್ ಇಜ್ಜಂದೆಲ್ಲ ಗಾಡಿ ಪೋಪುಂಡು ಅಂಚಿನ ಒಂಜಿ ಕಾರ್ ಉತ್ಪಾದನೆ ಬಂದು ಅಂಚಾಯ್ಟ್ ಒಂಜಿ ಜೋಕ್ಸ್ ಪಡೆದಿತ್ತೇನೆ ಒಂದು ಗಾಡಿ ನಿಜವಾದ ಒಂಜಿ ನೂಕೊಂದು ಪೋಪುಂಡು ಅಂಚಿನ ಗಾಡಿ ಅದು ಪೊಡುಂಡು ಹೆಂಗೆ ತಿಳಿಕೆ ಹೋತಾನೆ ತೂನ ನಿಜವಾದ ಕರೆಂಟ್ ಲೈಜಿಗೆ ಬ್ಯಾಟ್ರಿ ಲೈಜಿಗೆ ಪೆಟ್ರೋಲ್ ಇಜ್ಜಿಗೆ ಗಾಡಿ ಇಂಚೆ ಪೋಪು ರಾವಂದು ಪೋಪುಂಡು ನೂಕೊಂದೇ ಪೋಡಾತೆ. ಕೆಲವರು ಕರೆಂಟಿದ ವೆಹಿಕಲ್ ಬಂದು ರೈಸನ್ನು ರೈಸ್ ತೋಡು ಈ ಸ್ಕೂಟರ್ಗೆ ಇಂಚೆ ಕರೆಂಟ್ ಬೋಡು ದೂರ ದೂರ ಎತ್ತೋಡು ಅದನ್ನು ಕಾರ್ ಮತ್ತೆ ಬತ್ತನಾಡ ಐಕೆ ಕರೆಂಟ್ ಬಿಡ್ಚೇವು ಬಕ್ಕ ಬಿಲ್ಲು ಲಕ್ಷ ಗಟ್ಟಲೆ ಬರ್ಬೋದು ಇಂಚಿನ ಹೊರದು ಬಿಲ್ಲು ಇಂಜಿನ ಬಿಲ್ಲು ಅಲ್ಪ ಬೋದು ಕೇಂದ್ರ ಹಾಕೊಂಡು ಹೆಂಗೆ ನಿಗ್ಲ ರಡಡ್ ಫ್ರಿಜ್ ಉಂಟು ರಡಡ್ ಗ್ರೈಂಡರ್ ಉಂಟು ಅದು ಅಂತ ಮರ ಇಚ್ಚಲ್ಲ ಕರೆಂಟ್ ಓ ಕರೆಂಟ್ ಬೇರೆ ಬ್ಯಾಟ್ರಿ, ಲಿಥಿಯಂ ಬ್ಯಾಟ್ರಿ. ಓ ಲಿಥಿಯಂ ಬ್ಯಾಟ್ರಿ ಒಕ್ಕಡೆ ಕರೆಂಟ್ ಗಾಡಿ ಎತ್ತಂದ ಆಪುಂಡು. ಪೆಟ್ರೋಲ್ ಉಂಡತೆ ಇಂಚಲ ಇತ್ತನ ಅದ 100 ರೂಪಾಯಿ ಆದ್ರೆ 500 ರೂಪಾಯಿ ಪೆಟ್ರೋಲ್ ದನೆ ಗಾಡಿ ತಿಪ್ಪುನ ಎಡ್ಡೆ. ಕರೆಂಟ್ದ ಗಾಡಿ ತೆತ್ತದು ಎಂಚಲ ಓಸಿ ಮಲ್ಪೊಳಿ ತೂನ ಬಕಲ ಲೋಸೆ. ನಮ್ಮ ಓಸಿ ಮಲ್ಪುರಿನ್ ತೂದು ಲೋಸ್, ರಿಪೇರಿ ಆಪುಜಿ, ದಾಲ ಆಪುಜಿ. ಐಗೆ ಇಂಜಿನ ಸಬ್ಸಿಡಿ ಗಿಬ್ಸಿಡಿ ಬರ್ಪುಂಡು. ದಾದ ಪಂಡ ಏರ್ಲ ಗಾಡಿ ತೆಪ್ಪರಿಗೆ ಏನು ದಾದ ಮಾತೆರ್ಲ ಫ್ಯೂಚರ್ ತಿಂಗ್ ಮಲ್ಪುರಿ. ನಮಗಿತ್ತ ಮೂಲು ಒಂಜಿ ಟ್ಯೂಬ್ ಲೈಟ್ ಬತ್ತಾರೆ ಕರೆಂಟ್ ಇಜ್ಜಿ ಮಾರೆ. ನಾನು ನೆತ್ತ ಬ್ಯಾಟ್ರಿ ಕರೆಂಟ್ ಯಾವ ಅದು ನೆತ್ತ ಲಕ್ಷ ಲಕ್ಷ ಕುಡ್ದು ಆಯ್ತು. ಬ್ಯಾಟ್ರಿ ಗುಂಡಿಗೆ ಮೊನ್ನೆ 40,000, 30,000. ಅಂಚೆ ಫ್ಯೂಚರ್ ನೆನ್ನ ಜನಕ್ಲೆ ಇಲ್ಲ ಬಚ್ಚಿ. ಅಕ್ಕನ ಪೆಟ್ರೋಲ್ ಆಕ್ಟಿವ್ ಉಂಟು, ಆಕ್ಟಿವ್ ಪುಣ ದಾನ ಮಂಡಿಚ್ಚ. ಸ್ಕೂಟರ್ ಏರೋ ಉಂಡು, ಪಲ್ಸರ್ ಉಂಡು, ಮಂಡೆ ಬಿಚ್ಚಿದೆ. ಮೈಲೇಜ್ ತಿಕ್ಕನ ತಿಕ್ಕೊಂಡು ನೆಟ್ ಮೈಲೇಜ್ ಎಡ್ಡು ಉಂಡು ಪನ್ಪೇರು. ದೆತ್ತಿ ಮೈಲೇಜ್ ಇಜ್ಜಿ. ಅಂತೆ ದೂರ ಪೋಣ ಗುಡ್ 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 ಗುಡ್. ದಾನ ಬೇರೆ ಕರೆಕ್ಟ್ ಕರೆಕ್ಟ್ ಬ್ಯಾಟ್ರಿ ಹೋಗ್ತು ಮಾರ್ರೆ. ನನ್ನ ಲಂಚ್ ಬರ್ಪಿ ಹೊರಗಾಂಡು ನನ್ನ ರೆಗ್ಗಲ ಬಣ್ಣ ತೂಡು. 2 ದಿನ ಕೊರ ಕರೆಂಟ್, 3 ದಿನ ಕೊರ ಕರೆಂಟ್ ಇಜ್ಜಿಡ್ಲಾಂಡ ಲಕ್ಕ ದುಮ್ಮನೆ ಪನ್ಪೇರು. ಇನ್ನು ಕರೆಂಟ್ ಇಜ್ಜಿ, ನೆಕ್ಕೆ ಚಾರ್ಜ್ ಮತ್ತೊಂದು ಕೂಡ ನನ್ನ ಮೂಲು ಬಿಲ್ ಇತ್ತಿತ್ತು ಬರ್ಪು ಮಾರಿ. ಎಲ್ಲಡಂದು ಕರೆಂಟ್ ಎಪ್ಪಿ ಬಿಡ್ಲಿ. ವೈರ್ ಕಟ್ಟಾಣ ಇಂಜಿನ ಜಾಂಡ ಭೂಕಂಪ ಪೋನು. I'm invisible.